ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಮಾತ ಆಣುಲ್ಲ ಒಂಜಿ ಪೊಣ್ಣನು ಬಯಸುನಗ ಎಂಚ ಬಯಸುವೇರ್ ಗೊತ್ತುಂಡೆ. ಎಂಕು ತಿಕ್ಕುನ ಪೊಣ್ಣು ದೇವತೆ ನಲೆಕ ಒಪ್ಪೊಡು ಒಂದು ಆಣು ಬಯಸುನ ತಪ್ಪ ಅಂಚಾಂಡ ತಪ್ಪತ್ತೆ ಎತ್ತು ಅಂಡ ದುಂಬು ಅಲೆಗೋಸ್ಕರ ನಿಕಲ್ನ ಇಲ್ಲು ಬೊಕ್ಕ ಮನಸ್ಸನ್ನು ಸ್ವರ್ಗದ ಲೆಕ್ಕ ದೀವುನೋಡು ಬೊಕ್ಕ ಬಯಸೋಡು ದಾಯಪಂಡ ದೇವತೆಲು ಉಪ್ಪುನು ಸ್ವರ್ಗಡು ನರಕಡತ್ತು ಅಲ್ಲ ಆಸೆ ಕನಸಲೇನು ಮಾತ ಮನಸ್ಸುಡೇ ದೆಂಗಾದೀದು ಇಲ್ಲದಕ್ಕಲ್ನ ಆಸೆಗೆ ತಕ್ಕ ಬದುಕುನ ಜೀವ ಪೊಣ್ಣು ಪುಟ್ಟುನಗ ಸುರೂ ಕಣ್ಣು ಬುಡ್ದು ತೂಪುನ ಮೋನೆ ಪೊಣ್ಣನ ಬುಲ್ಪುನಗ ಕಣ್ಣೀರ್ದು ದಾರೆಡು ಬರ್ಪುನ ಪದ ಪೊಣ್ಣನ ಪೊಣ್ಣು ಇಜ್ಜಂದಿನ ಜಾಗನೇ ಇಚ್ಚಿ ಓಕೆ ಕಡೆಗೆ ಒಂಜಿ ಪನ್ಪೆದಾದೆ ಗೊತ್ತುಂಡೆ ಒಂಜಿ ಪೊಣ್ಣು ಮದ್ಮೆ ಆದು ಪೋಯಿ ಬುಕ್ಕ ಅಲ್ಪ ಅಪ್ಪೆನ್ನಾಡುವಲು ತೋಜುಜೆರು ಅಮ್ಮೇರ್ನ ನಾಡುವಲು ತೋಜುಜೆರು ಅಣ್ಣನ ನಾಡುವಲು ತೋಜುಜೆರು ಕಡೇಟ್ ಅಲೆನ್ ಆಲೇನ್ ಆಡುವಲು ಆಲ ತೋಜುಜೊಲು ದಾಯಪಂಡ ಆಲ್ನ ಜೀವನ ಬೊಕ್ಕೊರಿಯನ ಸ್ವಂತ ಆದುಪ್ಪುಂಡು ಎಂಚೋ ಫೀಲ್ ಆಂಡ್ ನಿಕಲಿಗೆ ಏನಾರಡ್ಡು ಪಾತೆರ ಅಂತ ಕಮೆಂಟ್ ಮಲ್ತದು ಪಲ್ಲೆ ಆ್ಯಕ್ಚುಲಿ ಪನೋಡು ಪಂಡ ಒಂಜಿ ಪೊಣ್ಣನ ಬಗ್ಗೆ ಏತು ಪಂಡಲ ಯಾವುಜಿ ಒಂಜಿ ಮಲ್ಲ ಬುಕ್ಕೆ ಬರೆಯುಲಿಯತ್ತೆ ನಿಕಲ್ನ ಮನಸ್ಸಿಗೆ ಎಂಚೋ ಫೀಲ್ ಆಪುಂಡು ಇತ್ತೆ ಒಂಜಿ ಪೊಣ್ಣು ಪನಿ ಕೂಡಲೇ ಎನ್ನ ಮನಸ್ಸಿಗೆ ಈತು ಮಾತ ಬರ್ಪುಂಡು ಇಂಚಿನ ಒಂಜಿ ವಿವರಣೆ ಉಂಡು ಅಂದಿತ್ತಂಡು ಅವೇನು ಕಮೆಂಟ್ ಮಲ್ತದು ಪಲ್ಲೆ ನಿಕಲ್ನ ಕಮೆಂಟನ್ನು ಯಾನ್ ಪಿನ್ ಮಲ್ಫೆ ದ ಮೋಸ್ಟ್ ಬ್ಯೂಟಿಫುಲ್ ಕಮೆಂಟನ್ನು ಪಿನ್ ಮಲ್ಫೆ ಆಯ್ತೊಟ್ಟುಗೆ ಆ ಕಮೆಂಟನ್ನು ಸ್ಕ್ರೀನ್ ಶಾಟ್ ತೆತ್ತದು ಯಾನ್ ಕಮ್ಯುನಿಟಿ ಪೋಸ್ಟ್ ಮಲ್ಫೆ ಆಣುಲ್ಲ ಆದುಪ್ಪು ಪೊಣ್ಣುಲ್ಲ ಆದುಪ್ಪು ಏರೆ ಆದುಪ್ಪು ಆಡುಲ್ತು ಒಂದಿತ್ತಡ ನಿಕುಲ್ಲ ಎಕ್ಸ್ಪ್ಲೇನ್ ಮಲ್ತದು ಪನೊಲಿ ಒಂಜಿ ಪೊಣ್ಣು ಪನಿ ಕೂಡಲೇ ನಿಕಲ ಮನಸ್ಸಿಗೆ ಅಲ್ನ ಸ್ಯಾಕ್ರಿಫೈಸ್ದ ಬಗ್ಗೆನ ಅಥವಾ ಅಲ್ನ ಫೀಲಿಂಗ್ದ ಬಗ್ಗೆನ ನಿಕಲ್ನ ಇಲ್ಲಡುಪ್ಪುನ ಅಮ್ಮ ಅಥವಾ ಬೊಡೆದಿ ಅಕ್ಕ ಅಥವಾ ಮೆಗ್ದಿ ಅಕಲ್ನ ಬಗ್ಗೆ ದಾದಾಂಡಲ ಪನರೆ ಇತ್ತಂಡಲ ಮಲ್ಲ ಇಜ್ಜಿ ಅಕಲ್ನ ಸ್ಯಾಕ್ರಿಫೈಸ್ದ ಬಗ್ಗೆ ಕಮೆಂಟ್ ಮಲ್ತು ಪನೊಲಿ ದ ಮೋಸ್ಟ್ ಬ್ಯೂಟಿಫುಲ್ ಕಮೆಂಟ್ ವಿಲ್ ಬಿ ಪಿಂಟ್ ಆಯ್ತೊಟ್ಟಿಗೆ ನಿಕಲ್ನ ಕಮೆಂಟ್ ಸ್ಕ್ರೀನ್ ಶಾಟನ್ನು ಯಾನು ಕಮ್ಯುನಿಟಿ ಪೋಸ್ಟ್ ಮಲ್ಫೆ ತುಕ ಏರ್ ಮಾತ ಕಮೆಂಟ್ ಮಲ್ಫೇರೆ ಒಂದಿತ್ತೆ ಭಯ ಆತು 4 ಗಂಟೆಗೆ ದಾದಾ ಪಂಡ ಜೋಕ್ ಆಡ್ಮೂಲು ಆಯ್ಗೊಂಜಿ ಬಾಲ್ ತಿಕ್ಕದನು ಒಂದು ಬಿಲಿಯರ್ಡ್ಸ್ ಗೇಮ್ ದ ಬಾಲ್ ಆಯ್ನ ಡ್ಯಾಡ ಕೊಟ್ಟಿ ಐಕ್ ಬಿಲಿಯರ್ಡ್ಸ್ ಪನ್ ಪುಜೇರು ಐಕ್ 8 ಬಾಲ್ ದಾದಾ ಸ್ಮ್ಯಾಶ್ 8 ಬಾಲ್ ಗೇಮ್ 8 ಬಾಲ್ 8 ಬಾಲ್ ಪೂಲ್ ಸ್ಮ್ಯಾಶ್ ಇಜಿನ 8 ಬಾಲ್ ಸ್ಮ್ಯಾಶ್ ಎಂಚಲ ಪನೋಲಿ ದಾದಾ ಒಂದು ಪ್ಲೇ ಸ್ಟೋರ್ ಪುನ ಗೇಮ್ ದ ಪುದರ್ ಪನಂದ್ರಿ ಬಿಲಿಯರ್ಡ್ಸ್ ಅಂದ್ಲ ಪನ್ಪೇರು ಅತ್ತು ಅಮ್ಮ ಅನ್ಪಂಡ ಐಕೆ ಯಾನ್ ಗೂಗಲ್ ರಪ್ಪಕ್ಕ ಸರ್ಚ್ ಮಲ್ತೆ ತುಂಬ ಕರೆಕ್ಟಾಗಿ ಇತ್ತು ಐಕೆ ತೆಲ್ಗೆ ಬರೋದಿತ್ತು ಅಂಶ ತೆಲ್ತು ಓದಿತ್ತೆ ಐಕುಲಿತ್ತೆ ಅಡಿಗೆ ವಿಡಿಯೋ ಸ್ಟಾರ್ಟ್ ಮಲ್ತೆ ಸ್ಟಾರ್ಟ್ ಎಕಾಡ್ ಕಾಣೆ ಸ್ಟಾರ್ಟ್ ಮಲ್ತದೆ ಒಂಚೂರು ಎಲ್ಲೆಲ್ಲಿಯ ಭಾರಿ ಎಲ್ಲೆಲ್ಲಿಯೋ ವಿಡಿಯೋ ಅವು ಅವಾಯ್ ಬೊಕ್ಕ ಇತ್ತೆ ಬೈಯಾಗ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಏನು ದೇವರಿಗೆ ದೀಪ ಪತ್ತ ಅವ್ರು ತರಕ್ಕೆ ಸರಿ ಎಣ್ಣೆ ಪಾಡ್ದಿತ್ತೆ ಶನಿವಾರ ಪಾಡ್ದು ಮಂಡೇ ಟ್ಯೂಸ್ಡೇ ವೆನ್ಸ್ಡೇ 3 ದಿನ ಆಂಡು ಹೇರ್ ವಾಶ್ ಆದು ಇನ್ನೀ ತೀರ ತರಕ್ಕೆ ಎಣ್ಣೆ ಪಾಡ್ದು ಮೀದು ಮಾತ ಬನ್ನಾಗ ಒಂಚೂರು ಲೇಟ್ ಆಂಡು 10 minutes ಆಂಡು 6 o'clock ಕರೆಕ್ಟ್ ದೀಪ ಪತ್ತ ಅವನು ಯಾನು ಬಟ್ ಇನ್ನು ಒಂಚೂರು ಲೇಟ್ ಆಂಡು ಕೆಲವರ ಅಂಚಾಪು ಕೆಲವರ ದಾಲ ಮಲ್ಪರೆ ಅಪ್ಪುಜಿ ಬತ್ತದ 5 ನಿಮಿಷ ಆಂಡು ದಾಯಕ್ ಸೀದಾ ದೇವೇರ್ನ ಕೋನೆಗೆ ಪೂಪುನಲ್ಲಿ ಅನ್ ದಾಯಕ್ ಬತ್ತು ಮುಲ್ ಕುಲ್ಲಿಯನ್ನು ಹೆಂಗೆ ಇರ್ತಾ ಇಜ್ಜಿ ಕುಲ್ಲಿ ಬೊಕ್ಕ ಹೆಂಗೆ ಚೆನ್ನ ನಿಕಲ್ಡ ಪಾತೆರ್ದು ನನ್ನ ದೀಪ ಪತ್ತವೆ ಅಂದು ದಾದಾ ಪಂಡ ಖುಷಿನ ಒಂಜಿ ವಿಡಿಯೋ ಉಂಡು ವೆಯ್ಟ್ ಒಂದುಲೆ ಫುಲ್ ಕೇಳಲೆ ದುಂಬೆ ಸ್ಕಿಪ್ ಮಲ್ಪೊಚ್ಚಿ ನಿಕುಲು ದಾದಾ ಪಂಡ ಲಾಸ್ಟ್ ವಿಡಿಯೋಡು ಯಾನ್ ನಿಕಲಿಗೆ ಆ ಒಂಜಿ ಬ್ಲೂ ಕಲರ್ದ ಪೊಸಾತ್ ಟಾಯ್ ಕೊರ್ನಾಗ ಖುಷಿನ್ ತೂಯರತ್ತೆ ಆಯ್ತು ರಿಯಾಕ್ಷನ್ ಇತ್ತು ತೂತರ ಜರ ಗೊತ್ತುಜಿ ತೂದಿತ್ತಾರಂಟ ಕೆಲವೇರು ತೂಪೇರು ಖುಷಿನ್ ತೂವರೆ ಖುಷಿ ಆಪುಂಡು ಅವು ಆತು ಇಷ್ಟ ಆದಿತ್ತುಜಿ ಪಿರೋಂಜಿ ಟಾಯ್ ಕನಪ ಆದಿತ್ತೇರು ಮೇರು ಅವು ಬಂದಾಗ ಚೂರು ಲೇಟ್ ಆನ್ ಸಂಡೇ ಬರ್ತೀವಿ ನಾವು ಆಯ್ತಾ ವಿಡಿಯೋ ಏನು ಕ್ಯಾಪ್ಚರ್ ಮಲ್ತಿದೆ ತನೀಶ್ ಮ್ಯಾನ್ ನಿಕ್ ದಾಯ್ ಕಲ್ಕೊಂದು ಆಲ್ರೆಡಿ ಟಿವಿದ ವಾಲ್ಯೂಮ್ಲ ಉಂಡು ಸ್ಟಾಪ್ ಇಟ್ ಅವು ಸೆಕೆಂಡ್ ಟಾಯ್ ಕನತಾತೆ ಅವು ಕೊರ್ನಾಗ ಫುಲ್ ಖುಷಿ ಆಯ್ತು ಅವೇನು ಸತಾಯಿಸಾದ ಅವು ಟಾಯ್ ನೈಕ್ ಕೊಡ್ತೀನಿ ಅವೇ ನಿಕುಲ ಅವು ಆಯ್ತು ರಿಯಾಕ್ಷನ್ ತೂಡೆ ಮಿಸ್ ಮಲ್ಪರೇನೆ ಇಜ್ಜಿ ಬೊಕ್ಕ ಪಾತೇರ್ವೆ ಇಮೇನು ಓದಾರೆ ಕುಲ್ಲಾದ ನಿಕಲ್ ನೋಟು ಪಾತೇರ್ವೆ ಅವೇ ದಟ್ಸ್ ದ ಬೆಸ್ಟ್ ಥಿಂಗ್ ಟೈಮ್ ಪಂಡ ಈ ಬೊಕ್ಕ ಕುಲ್ಲು ಆತ ಬೊಕ್ಕನೆ ಪಾತೇರ್ವೆ ಅಕಲ್ಡ ಕುಲ್ಲೊಂದು ಅಂಶ ಖುಷಿನ ನಾನೊಂಚಿ ಪೊಸಾತ್ ಆಯ್ಕೆ ಇಷ್ಟ ಆಯ್ನ ಟಾಯ್ ತಿಕ್ಕೊಂಡು ಆಯ್ತ ರಿಯಾಕ್ಷನ್ ಹೆಂಗ್ ಚೊಪ್ಪುಂತೂಲೆ ನಿಕುಲು ಉಂತು ತನೇಶ್ ಅರ್ಜೆಂಟ್ ಪಾತೇರ್ನಾಗ ಡೋಂಟ್ ಬಿಹೇವ್ ಲೈಕ್ ದಟ್ ಅಂಶ ಅವು ರಿಯಾಕ್ಷನ್ ತೂಲೆ ಆ ದೇವರಿಗೆ ದೀಪ ಪತ್ತಾವೆ ಇವಾಗ ಕ್ಲಾಸ್ ದೆತ್ತೊಂದು ಬೊಕ್ಕ ದೇವರಿಗೆ ದೀಪ ಪತ್ತಾವೆ ದಾದಾ ABCDEF ಪಿರೋಂಜಿ ಟಾಯ್ ಅಯ್ಯೋ ದೇವಾ ಲಾಗ್ ಹೆಚ್ಚಿ ಉಂಟು ಸ್ಟ್ರೇಟ್ ಉಂಟು ಸ್ಟ್ರೇಟ್ ಉಂಟು
ಸ್ಟ್ರೈಟ್ ಉಂಟು. ಹಾ ಕೊರಿಡಿಯರ್ ಡಿಯರ್ ಕೊರಿ दाय पाप ऐक इष्ट अंड कलर कोरिडियर ओरा korpu jarat ek garwa aw kaikal manna irukkuda ala mudiya a waipu na tukora maja pun maja ayo deva I got it. Yang ketika jauh, kau pada orang koridor, gobbad. Itu jorah tu mitte. Bora. Koridor. Kori. Allah, tikkundiya papa finally et gobbavunu mokulu. Nikale koranda denga diu satya. Olundu. Four toys. Et toys. Online udu shopping bete neku gobbare. En toy kor. Nikku nana teppu korpe poyayi nana undu enke ena netu gobbaya nikku mini koraye toilet dale je poyayi iji an good girl ati an bad girl tawla korpuju teppula korpuju poji good girl ati ala mone anchi tirgavnu ena gobbaya ta bala miyare po ಚಪ್ಪಲ್ ದೊಡ್ಡ ನಾವು ಕೊರ್ದು ಬಲ ಏಪಯ್ಯ ಅವನ ನಿನ್ನ ಬಾಯಿಗೆ ಅಂಟದ್ ಬಿಡ್ಪೆ ಆನ್ ಮಿನಿ ಕೊರ ಏನಿಕ್ ಕೊರು ಕೊರು ಪ್ಲೀಸ್ ಕೊರು ಎಂಚಿನ ಸತ್ತಾಯಿಸ್ಕೊಂಡಿದ್ದೀರಿ yenna koru please koru chur koru ek goda kushi sit korpere sit kushi sit karu o deva karu ken jalal da sit korpe sit first sit apura gorche kundu koru ಎನ್ನ ಇಷ್ಟದ ಕೊರೆ ಎನ್ನ ಇಷ್ಟದ ಕುಲ್ಲುಂಡು ಕೊರ್ಪೆ ಸಿಟ್ ಡಿಯರ್ ಮುಲ್ದಿ ಲೆ ಡಿಯರ್ ಅವ ಕಾರಡೋ ಇಪ್ಪುನ ಸಿಟ್ ಬರ್ಚಿ ಉಂಟು ಸಿಟ್ ನೆ ಕುಲ್ಲು ಸಿಟ್ ಖುಷಿ ಸಿಟ್ ಖುಷಿ ಬಿ ಗುಡ್ ಗರ್ಲ್ ಸಿಟ್ ಖುಷಿ ಸಿಟ್ ಕುಲ್ಲು ಹೌದಾ ಡಿಯರ್ ದಕ್ಕಿನಿ ಡಿಯರ್ ಆಗ ನಿನ್ನ ಕಿತ್ತಿದ್ದಾಕ್ಬಿಟ್ಟರು ಪಿಂಕ್ ಮಾಡತ್ತುಂಡಿಯ ಒಂದು ಅವು ಒತ್ತುನ್ ಕೈ ಇಟ್ಟು ಶಬ್ದಾಗ ಅಲ್ಲ
ಅಯ್ಯಯ್ಯಯ್ಯಯ್ಯಯ್ಯಯ್ಯ ಪಿರ್ಕಿ ಪಿರ್ಕಿ ಆಗ್ತದೆ. ಈ ಪೋಯನಾ ಈ ಲೊಪ್ಪತ್ತ एक शब्द हांव पुजते ऐक डियर पिरायता बाय मुसून बत्ताना ಅಮ್ಮ ಹುಳುಂಡಿಯಾ ಅಲ್ಲ ಬತ್ತೀನಿ. ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ 2:10 ಉಂಡು ಇಲ್ಲಡಿ ಇದು ಕತ್ತಲೆ ಉಂಡು ಬೊಲ್ಪಾವರೆ ಮನಸ್ಸೇ ಇಜ್ಜಿ ಸೂರ್ಯದೇವರಿಗೆ ಬರರೇನೆ ಮನಸ್ಸಿಜ್ಜಿ ಅಲ್ಲ ರಜಾ ಪಾಡ್ದಿನ ಲೆಕ್ಕ ಉಂಡು ಕಾಂಡೆ ಕಾಂಡೆ ಪದ್ಯಕ್ಕೇನು ನಿಕಲೆಗೆ ತನಿಷ್ನ ವಾಚ್ ಫುಲ್ ರೆಡಿ ಆತೆ ಬಟ್ ಒಂಚೂರು ಚೇಂಜ್ ಬೋರ್ಡ್ ಆಗುತ್ತೆ ನಾನು ಚಾಂತಿ ನಡೆ ಕಡಪ ಅದೇ ರಿಕ್ಷಾಡ್ ಕಡಪ ಆಗ ಇನ್ನಿ ಅಂದು ದಾಯಪಂಡ ಮೇರ್ ಮಸ್ತ್ ಬಿಸಿ ವೆರಿ ಬಿಸಿ ಮಸ್ತ್ ಪಂಡ ಮಸ್ತ್ ಆತ ಬಿಸಿ ಇಲ್ಲೇ ಅಂಚ ಚೇಂಜ್ ಗನ್ ಕಡಪ ಅದೇ ಯಾನಿತ್ತೆ ಆತೆ ಬಿದ್ದಿದಲ್ಲ ಹೆಚ್ಚಿ ಚೇಂಜ್ ಬತ್ತಡ ಒಂದು ರಡ್ಡನ್ ತೂಲೆಗೆ ಒಂಜನ್ ಕಟ್ಟಿದ್ದುಂಡು ಒಂಜಂತೂ ಫ್ರೀನೇ ಬಲ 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 ಪಿದಡ್ಗ ಹಾಯ್ ಪನ್ ಗುಡ್ ಮಾರ್ನಿಂಗ್ ಪನ್ ಅಯ್ಯೋ ನಾನ್ ಸೆನ್ಸ್ ನೀಟಾಗಿ ಪನ್ ಹಾಯ್ ಗುಡ್ ಮಾರ್ನಿಂಗ್ ನಾನ್ ಸೆನ್ಸ್ ಬೇಲೆ 1 by 1 ಆವೊಂದುಂಡು ಯಾನು ಬೊಕ್ಕ ಕಾಂಡೆ ಹುಚ್ಚು ವೀಡಿಯೋ ಮಲ್ತಿದ್ ಕಂಟಿನ್ಯೂ ಮಲ್ತಿನೇ ಇಜ್ಜಿ ಫುಲ್ ಕಿಚನ್ ಫುಲ್ ಮೆಸ್ಸಿ ಆದಿತ್ತುನು ಫುಲ್ಲು ನೆತ್ತೆ ಒಂದು ಕೌಂಟರ್ ಟಾಪ್ಡು ಫುಲ್ಲು ತರಕಾರಿನೇ ಇತ್ತುನು ಮೇರೆ ಬನ್ನಾಗ ಕೊಡಿ ತರಕಾರಿ ಪತ್ತೊಂದು ಬೈದರೆ ಕಾರಡೆ ಇತ್ತನರೆ ನೆನಪಿಜ್ಜ ಅನ್ಕನರೆ ನಿತ್ತೆ ಕಾಂಡೆ ಪಂಡೇರು ವೆಜಿಟೇಬಲ್ಸ್ ಫ್ರೂಟ್ಸ್ ಮಾತ ಉಂಡು ಕಾರ್ದೊಲೆ ಪೋದು ಕನ ಅಂದು ಪತ್ತೊಂದು ಬತ್ತೆ ಫುಲ್ ಗಲೀಜ್ ಆದಿತ್ತುನು ಅಚ್ಚ ಪೂರ ಮಸ್ತ್ ನರಕ ನರಕ ಇತ್ತುನು ಅವರ ಪೂರ ಇಂಕ ಕ್ಲೀನ್ ಮಲ್ತು ಬಿಡೋಡು ವಿಡಿಯೋಲ ಮುಚ್ಚಿ ದಾಲ ಮುರ್ಚಿ ಅಂತ ಹಾಕೊಂಡು ಅವರೇ ಹೆಂಗೆ ಮಲ್ಪುಗ ಲೈಟ್ ಅದೊಂಜಿ ಚುಚ್ಚೂರೆ ವಿಡಿಯೋ ಮಲ್ಪುಗ ಅಂದ್ ಬೊಕ್ಕಲ ಮಲ್ತಿಜ ಪೂರ ಕ್ಲೀನ್ ಮಲ್ತೆ ರೂಮ್ ಮಾತ ಸೆಟ್ ಆಡು ಇದಾಗ ಸುಮಾರು ಬೇಲೆ ಉಂಡು ಅಡ್ಪುನ ಒಂಚನ ಮಾತ ಉಂಡು ಯಾರು ಮಲ್ಪೆ ಡೇಟ್ಸ್ ಬೈದು ತುಲೆ ಲಾಸ್ಟ್ ಟೈಮ್ ನನಗೆ ರೆಡ್ ಕಲರ್ ಡೇಟ್ಸ್ ತೊಚ್ಚಿ ಪಾಯತೆ ಅವು ತಿನ್ನ ಸೇಮ್ ಉಂಡು ಒಂದು ಹಾಪುಂಡು ಇಂಕ ಟೇಸ್ಟ್ಗೆ ಟೇಸ್ಟ್ ಸೇಮ್ ಉಂಡು ಹಾಪುಂಡು ಬಟ್ ಆಂಡಲ್ಲ ಅವು ತಿನ್ನಾಗ ಒಂಜಿ ಒಂಚೂರು ಪರಂದು ದುಪ್ಪೋಡು ಅಪ್ಪಾಗ ಅವು ಅಗ್ಗಿನಾಗ ಒಂಜಿ ಟೇಸ್ಟ್ ಬರ್ಪುಂಡು ನಾಳೆ ಒಂಜಿ ಥರ ಹಾಪುಂಡು ಒಗ್ರು ಅವು ಎಂಚ ಪನ್ಪು ತುಳುಟು ಗೊತ್ತುಜಿ ಅವು ಇತ್ತಂಡು ಅಂಚ ಅದು ಯಾನು ಆತು ಬೊಕ್ಕ ತಿಂಜಿ ಬಟ್ ಒಂದು ಕರೆಕ್ಟ್ ಅದು ಇಂಕ ಬೋಡಿ ತಿನ್ಬೇಕನೇ ಉಂಡು
ಒಂದೇನು ಮಸ್ತ್ ಇಷ್ಟ ಯೆಲ್ಲೋ ಕಲರ್ದ ರೆಡ್ ಆತ ತಿಂದ ಅಭ್ಯಾಸ ಐಚಿ ಕಾಣೆನೆ ಒಂಜಿ ತಿಂದಾಂಡು ಇತ್ತೆ ದೆತ್ತು ದೀತೆ ಒಂಜಿ ಪಿರೋಂಜಿರಾಟ್ ತಿನ್ನರೆ ಉಂಡು ಬಟ್ ಲಂಚ್ ಆಯ್ಬೊಕ್ಕ ತಿನ್ಕಾಂದು ಕೆಲವರ ಲಂಚ್ ಆಯ್ಬೊಕ್ಕ ಉಂಡತ್ತೆ ಕೇಕ್ ತಿನ್ಕಾನ್ ಫೀಲ್ ಆಪುಂಡು ಇಂಕ್ ಅವು ಮಸ್ತ್ ಕೇಕ್ದ ಕ್ರೇವಿಂಗ್ಸ್ ಇಂಕ್ ಮಸ್ತ್ ಗಡಿ ಗಡಿ ಅವೊಂದಿರ್ಪುಂಡು ಅಂಚ ಇನಿ ಮಿನಿ ಅಂಚ ಆಸೆ ಆಂಡ ಅಪಗೆ ಡೇಟ್ಸ್ ತಿಂದ ಅಪಗ ಇಂಕು ಸ್ಯಾಟಿಸ್ಫ್ಯಾಕ್ಷನ್ ಆಪುಂಡು ಅವು ಸ್ವೀಟ್ ಟೂತ್ಗೂ ಸ್ಯಾಟಿಸ್ಫೈ ಆಪುಂಡು ಅಂಚ ಒಂಜಿ ತಿಂತೆಯಾನ ಜಾಸ್ತಿ ತಿಂದ ಉಂಡತ್ತೆ ಇಂಕ್ ಬೊಕ್ಕ ಬೊರ್ಚೆ ಅಂತ ಆಪುಂಡು ಅಂಚ ಆರೆಂಜ್ ಉಂಡು ದಾಳಿಂಬೆ ಉಂಡು ಡೇಟ್ಸ್ ಉಂಡು ಬೊಕ್ಕ ಅವು ಪೂರ ತಿನ್ನೋಡು ಇಂಕ್ ಸ್ಕಿನ್ ಇಶ್ಯೂಸ್ ಇತ್ತು ಪಂದಿತ್ತೈತೆ ಯಾನೋರ ನಿಕಲೆ ದುಮ್ಮುದಕಲೆ ಗೊತ್ತುಪ್ಪು ಅಪ್ಪಾಗ ಇಂಕ್ ಡಾಕ್ಟರ್ ಜಾಸ್ತಿ ಪಂತೀನಿ ಆರೆಂಜ್ ಜಾಸ್ತಿ ತಿನ್ನೋಡು ದಿನಾ ಒಂಜಿ ರಡ್ಡು ತಿನ್ನೋ ವಿಟಮಿನ್ ಸಿ ನಿನ್ನ ಬಾಡಿಗೆ ಪೋಡೋದು ಅಪ್ಪಾಗ ಸ್ಟೈಲ್ ಒಂದು 10-15 ದಿನ ತಿಂಡೆ ಬೊಕ್ಕ ತಿಂತಿನೇ ಹೆಚ್ಚಿದ್ದೆ ಆಯ್ಕೊಂಡು ಆರೆಂಜ್ ತಿಂದು ಸಾಕಾದಿತ್ತು ನಾವು ಪೂರ ಏನು ಫ್ರೂಟ್ಸೇ ತಿನ್ಪುಜಿ ಇತ್ತೆ ಹೆಲ್ತ್ಗೋಸ್ಕರ ತಿನ್ಪುನ ಅತ್ತೆ ಅಂಚ ಇತ್ತೆ ಆರೆಂಜ್ ಬೈದು ಆಯ್ತು ಒಂಜಿ ಆಂಡಲ ತಿನ್ನೋಡು ಅಟ್ಲೀಸ್ಟ್ ಒಂಜಿ ಆರೆಂಜ್ ಆಂಡಲ ಬಾಡಿಗೆ ಪೋಡು ಅಂತ ಆಸೆ ಬೊಕ್ಕ ಇವತ್ತು ಪಿರ ವಾಯ್ಸ್ ಅದನ್ನ ಒಂಜಿ ಥರ ಎಂಕ್ ಪಾಚ ಏನು ವೀಡಿಯೋ ಮಂತದ ಪಾತೇರ್ವೈತೆ ಪಾತೇರ್ದೊಂಜಿ 2-3 ಮಿನಿಟ್ಸ್ ಕಂಟಿನ್ಯೂಸ್ ಅದು ಪಾತೇರ್ನ 10 ಮಿನಿಟ್ಸ್ ಮಿನಿ ಫುಲ್ ಲಾಂಗ್ ಸ್ಟ್ರೆಚ್ ಏನು ಪಾತೇರ್ನ ಏನು ಕಟ್ಪೂರ ಮಲ್ಪುಜಿ ನಿಕಲೆ ಗೊತ್ತು ಅಬ್ಸರ್ವ್ ಮಲ್ತದ ಬರ್ನಿಕಲು ಒಂಜೇ ಸ್ಟ್ರೆಚ್ ಒಂಜೇ ಟೇಕ್ ಇಟ್ ಬೇಡ ಅಂತ ಪಾತೇರ್ದು ಉಡ್ಪೆ ಒಂಜಿ 3-4 ಮಿನಿಟ್ಸ್ ಆಯ್ ಕೂಡ್ಲಿಂದ ಅದು ಅಪ್ಪನ ಪಣ ಮುಲ್ಪ ದೊಡ್ಡ ಸ್ಟ್ರೈನ್ ಆಪುಂಡು ಮಸ್ತ್ ಸ್ಟ್ರೈನ್ ಆಪುಂಡು ಇಂಕ್ ಅಂಚ ಇತ್ತೆ ಒಂದು ಶೀತ ಮಸ್ತ್ ಜನಕ್ಕೆ ಮಾತೆರೆಗ್ಲ ಆತೆ ಒಂಜಿ ಕೊರೋನಾ ಬತ್ತಿ ಬೊಕ್ಕನಿಕಲು ಅಬ್ಸರ್ವ್ ಮಲ್ಪಲೆ ಗಡಿ ಗಡಿ ಶೀತ ಬರ್ಪುನು ಗಡಿ ಗಡಿ ಒಂದು ತೆಮ್ಮ ಬರ್ಪುನು ಗಡಿ ಗಡಿ ವೈರಲ್ ಫೀವರ್ ಬರೋಂದೇ ಉಂಡು ದುಮ್ಮು ಪೂರ ಐದು ದುಮ್ಮು ಹೆಂಗೆ ನೆನಪಿಜಾನಿ ಇದು ಮಾತ ಗಡಿ ಗಡಿ ಶೀತ ಪೂರ ಮತ್ತು ಗಡಿ ಗಡಿ ಶೀತ ತೆಮ್ಮ ಜ್ವರ ಮಾತೆರೆಗ್ಲ ಬರೋದು ಕೂಡ ಅವು ಆ ನಿಮ್ಮ ವಿಡಿಯೋ ಬಂದಿತ್ತೆ ಫೀವರ್ ಬದ್ದು ಪೋಯ್ ಬುಕ್ಕ ಉಂಡತ್ತೆ ನಮ್ಮ ವಾಯ್ಸ್ ಕಂಪ್ಲೀಟ್ ಅದು ಕ್ಯೂರ್ ಆಯ್ತು ಅನ್ನೋದು ಹೆಂಗೆ ಫೀಲ್ ಆಪುಜಿ ಇದು ಪಿರದ್ ಅದನ್ನು ಸ್ಟ್ರೈನ್ ಆಗೋದು ಹೆಂಗೆ ತೊಂಡೆ ಗಾಡ್ ಪ್ಲೀಸ್ ದಾಲ ಬತ್ತಿಜಿ ನಾನು ಓಕೆ ಅದೇ ಇನ್ನಿತ ವೀಡಿಯೋಲ ಎಂಡ್ ಮಲ್ಪೆ ಪ್ಲೀಸ್ ನಿಂಗೆ ಮಾತೆಲ್ಲ ಹಿಂಗೆ ಒಂಜಿ ಕಮೆಂಟ್ ಮಲ್ಪಲೆ ಮರಪಂದೆ ಈ ವಿಡಿಯೋ ತೂದು ಶೇರ್ ಮಲ್ತೆ ಒಂಜಿ ಕಮೆಂಟ್ ಪಾಡ್ಲೆ ಅವೆ ನಿಂಗೆ ಏತು ಜನ ಶೇರ್ ಮಲ್ಪರದು ಹಿಂಗೆ ಗೊತ್ತಾಪುಡು ಪ್ಲೀಸ್ ಬಿ ಹಾನೆಸ್ಟ್ ತೂದು ಶೇರ್ ಮಲ್ತಾಡ ಮಲ್ತು ಜನ ಮಲ್ಲೆಜಿ ಮಲ್ತಾಡ ಶೇರ್ ಮಲ್ತೆ ಒಂಜಿ ಕಮೆಂಟ್ ಪಾಡ್ಲೆ ಹಿಂಗೆ ಜನ ಶೇರ್ ಮಲ್ಪರದು ಗೊತ್ತಾಪುಡು ಅಟ್ಲೀಸ್ಟ್ ಬೊಕ್ಕ ಬೇತಿದಾಲ ಹೆಚ್ಚಿ ಅದೇನಿತ್ತು ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪ್ರೀತಿ ಆಯ್ನಾತು ಬೇಗ ಬಕ್ಕೊಂಜು ಸೊ ತಾಯಿನ ವಿಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್